ನಾಲ್ಕು ಗಂಟೆ ಬರ್ತುಂಡು ಗೆತ ಎಂಕಲ್ದ 25 ಎತ್ತೊಂದು ಇರತ್ತ 5 ದಾಲ ಒಂತ ಬಿರೋಗೋರು ಬೇರ ನಿಗಲೇ ಬರ್ತರು ಓ ಯಾನ್ ಆ ಪೊಣ್ಣನೊಟ್ಟಿ ಕುನ್ನೋಡು ಒಂದು ಲೆಕ್ಕ ಮಾಡ್ತೀನಿ ಒತ್ತುಂಡು ಇದೇ ದಾಲಜ್ಜದೆ ಎಂಗ್ಲಾಪ ಪಿತಾ ಜನ ಅದೇ ನಮ್ಮಲ್ಲಿ ಲೆತೋ ನೀರಿಗೆ ಅವಳು ಪೂರ ಸಾಮಾನು ಕಟ್ಟದ ಗುರುಪೂಜರಿ ಅಲ್ಪ ಅಂಗಡಿ ಅಂಚಜ್ಜಿ ಸಾಮಾನು ಕಟ್ಟಿಜ್ಜಿ ನಾನು ಹೇಳು ವೀರೆಡ್ಡೆ ಬಣ್ಣ ಆಗಲೇ ಓದ್ತಿನಿತ್ತೆ ಅಯ್ಯ ನಾನು ಅಲ್ಪನೆ ಬುಡ್ದು ಬರ್ತೀನಿ ಹೆಂಗಿತ್ತು ಅಲ್ಪ ಚಡ್ಡಿಜ್ಜಿ ಚಡ್ಡಿ ಉಂಡ ಇರೇಕ್ ಐಟ್ ಇಂಟ್ರೆಸ್ಟ್ ವಿಷಯ ಇಂಕು ತೂಪುನ ಮತ್ತೆ ಇಂಟ್ರೆಸ್ಟ್ ಉಂಡು ಒಂಜಿ ಮಲ್ಲ ಒಂಜಿ ಗ್ರಾಸ್ತ ಲೆಕ್ಕ ಬಾತ್ತಾರೆ ಅಲ್ಲಿ ಒಂಜಿ ಕಣ್ಣು ತೂವನ್ ಲೆಕ್ಕ ಯಾಕಾಡ್ ತಿಂಚಿ ಒಂಜಿ ಕಣ್ಣು ಇಂಚ ತೂವೊಂದುಂಡು ನಂಗೆ ಗೊತ್ತಾಪ ಪರ್ಸನಲ್ ಕಮೆಂಟ್ ಮಲ್ಪರೆ ಬಲ್ಲಿ ಅಕುಲ್ ಮುನಿ ಕಂಪ್ಲೇಂಟ್ ಕೊರಿಯರ್ಡ ಇರು ಸೀದಾ ದುಬೈ ತೂವಯ್ಯಾರ ಸೀದಾ ಉಲೈ ಪೋಪಾರ್ದು ಅಕಲ್ ಕಂಪ್ಲೇಂಟ್ ಕೊಲ್ಲೇಟೆ ಮೂಲಿ ಏರು ಕುಲ್ಲು ಎಂದು ಕೊಡತ್ತ ನಮ್ಮ ಬೋದಾಪುಜ ಏತು ಗೊತ್ತಾವು ಏತು 24 ಗಂಟೆ ಈಗ ಇರ್ನ ಇಲ್ಲದ ಆಕಲ್ ಪೂರ ಮೂಲೆ ಪುಣಿ ಇದೇ ಇರುಡ ಅವಲೇ ಪೂರ ದುಬೈ ಈರುವರೆಗೆ ಹೋದು ಊರುಡು ಗಮ್ಮತ್ ಮಲ್ಪಾರ್ಪುಣ ಅಲ್ಲದೆ ಮೂಲ ಬಿಸ್ನೆಸ್ ಉಂಡಿಯೇ ಮೂಲ ಪಡುತ್ತಿ ಉಂಡೆ ಅವಲ್ಲ ಉಂಡೆ ಬಿಸ್ನೆಸ್ ಹೆಂಗ ಅಂದಾಜ ಅದೇ ಈರು ಮಲ್ಲ ಪೋಂಕೆಲ್ಲಿ ಆಯ್ಲಕ್ಕ ಪಾಸಿಬಲ್ ಬಚ್ಚಿ ಎಂಕ ಬೊಳಿಂಜಿರ್ದ ಹಚ್ಚು ಲಾಭ ತೂರ ಬೋಲ್ತಿತ್ತನ ಹ್ಯಾಂಡಿಕ್ರಾಫ್ಟ್ ನಿನ್ನ ಅಮ್ಮಿ ಹ್ಯಾಂಡಿಕ್ರಾಫ್ಟ್ ಹ್ಯಾಂಡಿಕ್ರಾಫ್ಟ್ ಹೆಂಗೆ ಗೊತ್ತುಂಡು ಬಚ್ಚಿಟ್ಟು ಬಾರ್ತೀನಿ ಹ್ಯಾಂಡಿಕ್ರಾಫ್ಟ್ ಗೊತ್ತಿಲ್ಲದೆ ಮಲ್ಲ ಕಾರ್ ಮಿತ್ತಿದ್ದೆ ಕೊಂಚ ಪ್ರಾಯದ ಕಂಟೋದ್ದೇನೆ ಕಾರ್ ಮಿತ್ತಿದ್ಕೊಳ್ತೀನಿ ಬಾಯ ಮಗಲ ಗತ್ತೂಡು ಉಜಿ ಬೈದಿನಿ ಅನ್ನಲ್ಲ ಕಣ 25,000 ರೂಪಾಯಿ ಕೊಡ್ದು ಅದೇ ನಾನು ಅಲ್ಪ ಕುಲ್ಲಾಲೆ ಅವಳು ಪೊರ್ಲುದ ಪೊಣ್ಣುಲ್ಲತ ಅದು ಮುಳ್ಕುಲ್ಲ ಹಾಲು ಇಂಕ ಕರೆಕ್ಟ್ ಸಟ್ಟಾಪ ಅಪ್ಪ ಸೀಟನ್ನೇ ತುಂಬ ಹಂಚ್ಬೋ ಪೋಲೆ Sir, your seat is in the front, sir. ಆ ಸೀಟ್ ಕುಲ್ಲರಲ್ಲ No, sir, that is not possible, sir. Please, sir. ಅಂಚಿಂಚು ಪೋಯರ ಬಿಡು ಪೂಜೆ ಮಾರಿಲು ಗೇಟ್ ಲೆಕ್ಕ ಇನ್ನಿಯೇ ಡಿಲೇ ಆವಡ ಒಂದು ಫ್ಲೈಟ್ ಇನ್ನಿಯೇ ಈತ್ ಡಿಲೇ ಆವಡ ನಾನು ಬೈದಿನತೆ